ಪರಮಾತ್ಮನ ತಂದೆನ ಪಾದಾರ್ಪಣೆ ಮತ್ತು ಚಿತ್ರ ತೀರ್ಮಾನ ವಿಷ್ಣು ಪರಮಾತ್ಮ ಕೊರಿಯೆ. ಅಪಗಾನಗ ಪರಮಾತ್ಮನ ಅಪ್ಪನ ದುಮುದಿ ಬಂಡೆ ನರಕೊಂದು ಪುಟ್ಯ ರಾಕ್ಷರು ವಧ ಮತ್ತೊಂಡೆ ರುಂಡು ಕಂತೆ ಪಾದಾರ್ಪಣೆ ಮಾಡ್ತೊಂಡೆ. ಆ ಪುರ್ತುನು ಪರಮಾತ್ಮನ ಕೇಂಡೆ, ಜಗತ್ತಿನ ಪುಣ್ಯ ಭೂಮಿಡ ನಾಲ್ಕಾರ ಪಶು ಅಧಿಕಾರ ಪ್ರಾಣಿ ಪರಪು ಬಿಜಿನಿಗೆ ಭೂಮಂಡಲకు ಚಪ್ಪನ ವರ ಕೊಡ್ತಾರೆ, ಎಂಕಲ ಒಂಜಿ ಭೂಮಿಗೆ ಚಪ್ಪನ ವರಬಲ ಕೇಂಡೆ. ಅಂಚಿತ್ತಿನ ವರಬಲನಿಕ್ಕೆ ಬೋಂಡ ನರಕನು ಬುಡ್ಲ ಕೈಲಾಸಕ್ಕೂ ಬಲ ಬಂದೆ. ಕೈಲಾಸಗಿರಿತು ಭಕ್ತರ ಮೂಜಿ ಮೂರ್ತುలు ಏಕಗದ್ದಿಗೆ ರಾತ್ರಿ ಸಮಯ ಕೂಡುದು ಬಂದಾಗ ವರಬಲ ಕೊರ್ಪ ಅಂತ. ಆ ಪೊತ್ತು ಸಮಯನು ಕಾತೊಂಡೆ. ನರಕನು ಪ್ರಿಯ ಕೈಲಾಸಕ್ಕೂ ಬತ್ತುಂತಿಯ ಮೂಜಿ ಮೂರ್ತುಲು ಏಕಗದ್ದಿಗೆ ಆಪಿನ ಚಿತ್ತ ಪೊರ್ತುಲು ಯಾನು ಪೋದು ಪಾದ ಶರಣಾಗೊಂಡೆ. ಆ ಪೊರ್ತುಲು ಯಾರು ಪಂಚದಾನ ಒಂದು ಕೆನಗ ಜಗತ್ತು ಜಪ್ಪನ ಹೊರಬಲ ಬೋಡು ಕೆಂಡೆ. ಆ ಪೊರ್ತುಲು ಎಂತ ಬಂದರೆ 12 ವರ್ಷದ ಐಶ್ವರ್ಯ ಒರ್ಪುಣಲ 12 ವರ್ಷದ ಐಶ್ವರ್ಯ ದರ್ಶನ ಅಧಿಕಾರ ನಿಕ್ಕತ್ತಾ ಒಂದೇ ಶಕ್ತಿಗಳೈತಿದೆ. ಮೂಜಿ ಮೂರ್ತಿಲು ಸೇರಿದೆ ಕೈಲಾಸನು ಹೊರಬಲ ಕೊರಿಯದೆ. ನಾರಾಯಣನ ಅಪ್ಪನೆ ಬ್ರಹ್ಮ ವರವು ಈಶ್ವರ ಶಾಪ ಪಾರ್ವತಿನ ಫಲ. ಅಪಗಾನಗ ಪೊರ್ತುಡು ಭೂಮಿಡಿ ಧರ್ಮ ಅಧರ್ಮಾಪನ ಚಿತ್ರ ಪೊರ್ತುಡು ನಾಲು ಜನ ದೇವತೆರನು ಧರ್ಮ ರಕ್ಷಣೆಗೆ ಭೂಮಂಡಲ ಕಡಪ್ರಿಯರು. ಕಾಲರಾವು ಕಾಲರಾಯಿ ಕನ್ಯಾಕುಮಾರಿ ಕುಮಾರಸ್ವಾಮಿ ನಾಲು ಜನ ದೇವತೆಯನ್ನು ಭೂಮಿಗೆ ಕಡಪನ ಚಿತ್ರ ಪೊರ್ತುಡು ಅಗಲಿಗೆ ಧರ್ಮ ತಿಕ್ಕಂದಿನ ಕಾಲಡು ನನ್ನ ಧರ್ಮ ರಕ್ಷಣೆಗೆ ಉಳ್ಳೇರೆಂದು ಕೆನಗ ಕೈಲಾಸದವರಿ ವರಬಲ ಪಡತುಂಡು ಬತ್ತಿನ ಗಣಮಣಿ ಉಳ್ಳೇ ಎಂದು ಪಡೆಯರು ಜನನು ತೂಗೊಂಡೇರಿ. ಆ ಪುತ್ರನಿಗೆ ಅಪ್ಪನೆ ಕುಡಿಯರೆ ಜಗತ್ತಿಗೆ ಜಪ್ಪುಲ ಧರ್ಮನು ರಕ್ಷಣೆ ಮಲ್ಪುಲ ಧರ್ಮನು ಪರಿಪಾಲನೆ ಮಲ್ತೊಂದು ಬಲ ಅನ್ನು ಬಂದ ಚಿತ್ರ ಅಪ್ಪನಿಗೆ ಏಕ ಕೈಲಾಸ பெரிய ಅಕಲ ವರಬಲನು ಪತ್ತಂಡೆ ಜಗತ್ತಿಗೆ ಜತ್ತೊಂಡೆ. ಜಪ್ಪುಲ ಚಿತ್ರ ಪುತ್ರ ಮಲ್ಲ ಮಲ್ಲ ಗಟ್ಟದ ಅರಿವೊಂದು ಬತ್ತೆ ಕುಕ್ಕೆದ ಗಟ್ಟೋಗು ಜತ್ತೆ ಕುಮಾರ ದಾರುಗೆ ತರೆ ಕೊರಿಯ ತೆಂಕಾಯಿ ಒಬ್ಬ ಗಂಗೆಯನ್ನು ಕರ್ತದೆ ಬಡಕಾಡು ಅಂತ ಅಡಿಯಾರ ಕಂತ ಮೇಲಾರ ನಿಗತ್ತು ಬರ್ತದೆ. ಆದಿ ಕುಕ್ಕೆಗೆ ಸುಬ್ರಾಯ ದೇವರ ಭೇಟಿ ಮತ್ತೆ ದೇವರ ಬಲಾಬಾಬುಡಿಯನ್ನು ಕಲ್ಲಪ್ಪಂಜಾದ ಉದಿಯಾ ಉಂಡೆ ಅವನು ತುತ್ತದಾಗ ಮುಡಾಯಿ ಬಿಟ್ಟು ಮನೆ ನೆಲ್ಲಾಡಿ ಬಿಡುತ್ತೀಯೆ. ನೆಲ್ಲಾಡಿ ಮುಡುಗು ಬಂದಾಗ ಆ ಕಾರಡು ವಾರನುಲ್ಲೇರು ಅಜಿರ್ಕಂಬುರಿ ಮೂಜಿರ್ ಪೆರ್ಗಡೆ ನೇಲಪ್ಪಣ್ಯರು ಕತ್ತು ಜನರ ಪೆರ್ಗಡೆ ಅಮ್ಮುವಳ್ಳ ಆದಿ ವಾರ್ನ ಕಾರಡು ದೇವರಿಜ್ಜಿ ದೈವಜ್ಜಿ ಮುಂದುದು ಪೂಜಾ ಪೂಜೆ ಕೊಡುದು ಜಪಾ ಪೂಜೆ ಮನ್ನ ಚಿಟ್ಟಿಯ ಆರಾಧನೆ ಹಾಕಿನ ಸಮಯ ಅಂಚಿತ್ರವಜಿ ಕಾಲಡು ಧರ್ಮ ಪ್ರಕಾರವಾದ ಈ ಜಾಗೆಗೆ ಧರ್ಮ ಪರಿಶೋಧನೆ ಮಕ್ಕಳು ಒಂದು ಬಂದೆ. ಮಾಯದ ರೂಪನ ಗುಡಿಯ ಮಾನವ ರೂಪನ ಪತ್ತೊಂಡೆ ಅಮ್ಮುಬಳ್ಳಾದಿ ದೇವರ ಬಸದಿಗೆ ಪೋದು ಪಿರಪತ್ತ ಬಂದಾಗ ಎದುರಾಡಿ ಪೋದು ಮಾನವ ರೂಪಡು ಕೇಂಡೆ. ಅಪ್ಪರ ಎಂಕ ಬಡಾಪುರು ಬಾಜಲಾಪುರು ದಾನಬೋಡು ಧರ್ಮಪುರಲೇ ಎಂದು ಪಂಡೆ. ಆ ಪುತ್ರ ಅಮ್ಮುಬಳ್ಳಾದಿ ಪಂಡಿರೆ ದಾನ ಧರ್ಮ ಕೊರ್ಪಿಣ ಅಧಿಕಾರ ಎಂಕತ್ತು ಎನ್ನ ಕರ್ತವ್ಯ ಬೂಡುಲ್ಲೇನು ನೆಲ್ಲಾಡಿ ಬೂಡು ಭಕ್ತನಿಗೆ ದಾನ ಧರ್ಮ ಕೊರ್ತ ಪಂಡೇರು. ಅಪ್ಪರಂಗೆ ಬಡಾಪುಡು ಎಂದು ಕೆನ್ನಗ ದೇವರ ಕೊಂಡು ಪೋತಿನ ಗಿಂಡದ ಪೇರ್ಲ ಪೂಕಾರದ ಪಂದಲ ಅಮ್ಮುಕ ಬಳ್ಳಾದಿ ಸಾದಿಡುಂತಾದ ಕುರಿಯೆ. ಅಪಗಾನಗಪ್ಪಣ ಧರ್ಮುಂಡು ಚಿತ್ರ ಪರಿಶೋಧನೆ ಮಲ್ತದೆ ಅರ ಬಿರಿಬತ್ತದು ನೆಲ್ಲಾಡಿ ಬೂಡುಗು ಬಂದಾಗ ಜನರ ಪೆರಗಡೆ ಪದ್ರಾಡು ಕುಷ್ಠರೋಗಗಳು ಪಾಸುನುಲ್ಲೇರಿ ಕಡೆ ಕನ್ನಡ ಕೊಡಿ ದುಃಖ ಬಿಡ್ತೇನೆ ಜನನು ತುಯ್ಯರೆ ಕನ್ನಡ ಕನ್ನಡೀರಿಗೆ ಚಿಂತೆಗಪ್ಪಡೆಂದು ಪಂಡೆ ಆಕಾಶ ಗೊತ್ತಿನ ಕೊಡಿ ಮರದ ಪಾತ್ರಡು ಗೊತ್ತಿನ ಬೇರು ಮರದಲ್ಲಿ ಗೆತ್ತದ ಅಂಗಾಯಿ ಡೈರೆಕ್ಟ್ ನನ್ನ ಮಾಯಿ ಕೊರದು ದಿಡುಕ ಲಕ್ಕಾದೆ ಕುಷ್ಠರೋಗನು ಪರಿಹಾರ ಮತ್ತು ಕೊರ್ನೆಂದು ಸತ್ಯ. ಆ ಪೊರ್ತನು ಉಡುಪಿ ಮಠೊಟ್ಟು ಮದ್ರಾಸ್ ಸ್ವಾಮಿಗಳು ಲೋಕಸಂಚಾರ ಮಂತನು ಮುಳಾಯಿ ಕುಟುಂಬದ ಬಂದಾಗ ಕಲ್ಯಾಣ ಪಂಡ್ಯರು ರಾಜ್ಯ ಕೂಡಾದ ಸ್ವಾಮಿಲು ಬೈದರೆ ಕಪ್ಪಗಾಣಿಗೆ ಪತ್ತೊಡು ಪಲ್ಲೆಂಕಿಡೆ ಕಪ್ಪಗಾನಿ ಕಟ್ಟುವ ಚಿತ್ರ ಪೊರ್ತನು ಬಂದು ಮಲ್ಲ ಮನಸ್ಥಾನ ಮಲ್ಲ ಆಂಡವರು ದೇವರ ದಾಂತಿನ ಜಾಗಡೆ ಕಪ್ಪ ಬತ್ತಾನ ಅಧಿಕಾರಿ ಕಿಚ್ಚಿದ್ದು ಪಂಡೆ. ಆ ಪೊರ್ತ ಆದಿಕುಟ್ಟಿಗೆ ಪೋಪ ಅಂದು ಪಂಡಗ ಗರ್ಗಡೆ ಪೋಯರು ಕನ್ನಡ ಕನದುಕ್ಕಪಡಿಯರು ಕತ್ತಲೆ ಕೋಲಿಗೆ ಪೋದಂತಿಯರು ಮಗಾನಿಗೆ ಎದುರಾಳಿ ಪೋದಂತ್ಯ ಬೆರಗಡೆಯರಿಗೆ ದಾನೆ ಅವರೊಂದು ಕೇಳೆ ನಿನ್ನಂಚಿತ್ರ ಮನುಷ್ಯನ ಮಾನವನ ಬಣ್ಣ ಎನ್ನ ಕಷ್ಟಕ್ಕೂ ದಾನೆ ಪರಿಹಾರ ತಿಕ್ಕೊಂಡು ಕೇಳೆ. ಆ ಪೊರ್ತರು ಎನ್ನ ನಿಜ ರೂಪಣಿಯರು ತೂಲೆ ಎಂದು ಪಂಡೆ ಎನ್ನ ಗಣಮಣಿ ರೂಪನು ಕತ್ತಲೆ ಕೋಲಿನ ಬೆರಗಡೆಗೆ ಕಾರುಡು ತೋಜಾದಿನ ಸತ್ಯ. ಆ ಪೊರ್ತರು ಪತ್ತು ಬಿರಡು ಶರಣ ಮಲ್ತೀರಿ ದೇವರನ್ನು ಯಾನು ಪತ್ತೊಂದು ಬರ್ಪ ಅಂದು ಪಂಡೆ ರಾಜ್ಯರು ಕೂಡಲೇ ಮಾಗಡಿ ಬೈಪಲೆ ಹಣಪಲ್ಲೆಂಕಿ ಪತ್ತಲೆ ಕೊಂಬು ತಂಬಡ ಸರ್ವಶಾಸ್ತ್ರ ವೇದರು ಬಂದು ನೇತ್ರಾವತಿತ ಗಡುವು ಪೈನಡಕ ತಾವು ಬತುಂತಲೇ ಎಂದು ಪಂಡೆ. ಪಟ್ಟಾಯತುರ ಕದ್ರಸ್ಥಳಕ್ಕೆ ಹೋದರು ಕದ್ರಸ್ಥಳಕ್ಕೂ ಬರ್ತಾ ಇನಗುಳ್ಳ ದೇವರಿಗೆ ಭೇಟಿ ಮಾಡ್ಕೊಂಡೆ. ಏಳು ಜನರು ಜೋಗಿ ಪುರುಷರು ಕಟ್ಟಕವಲಾದ ಚಿತ್ರ ಪೊರ್ತುಡು ಏಳುವರಿ ಜೋಗಿ ಪುರುಷರಿಗೆ ಅಪ್ಪಿನ ಬಗ್ಗೆ ರೊಟ್ಟಿಲ ಗಂಧೆಯಲ ಕಲಿಪರಿಯ ಮರಳು ಮಗ್ಗಿನ ಮತ್ತು ಒರಿ ಜೋಗಿವೇಶ್ವರ ವಾರಣ ಮತ್ತೊಂದು ಆ ಬರ್ತದ ಧರ್ಮ ಪ್ರಕಾರ ಅಂಗನ ಜತದ ಮುಪ್ಪಬಲಿ ಕರ್ಪ ಅದು ಗರ್ಭಗುಡಿಗೆ ಹೋಗುದು ದೇವಗಣಿ ಕರ್ಪ ಉಂಟೆ ದೇವರ ಪೀಠ ಹೋಗ್ಬೋದು ಕೈಕೊರಿಯ ದೇವರು ಉದ್ಭೋಗ ಮತ್ತೆ ಒಂದು ಲಿಂಗ ಬುಡ್ಲ ಬಂಡೇರಿ ಏಲಿಕ್ಕಿರೆ ಇಟ್ಟು ಏಳುವೇರು ಸಿರಿಕುಲು ಮೇಪಿನ ಚಿತ್ರ ಏಲಿಕ್ಕಿರೆ ಉಂಡು ಐಟ್ರಿ ಏಳು ಜ್ಯೋತಿಲಿಂಗ ಉಂಡು ಒಂದು ಬಂಡೇರಿ ದಿಕ್ಕ ಬೋಡಾಪ್ನ ಚಿತ್ರ ಜ್ಯೋತಿಲಿಂಗ ಪತ್ತೊಂದು ಬೋಲ ಅಂತ ಬಂದಾಗ ಒಂಜಿ ಕಿರಟ ಕಂತಿಯ ಏಳು ಕಿರಟ ನೆಗತ ದೇವರ ಧರ್ಮ ಪ್ರಕಾರ ಮಂಜುನಾಥ ಸ್ವಾಮಿನ ಜ್ಯೋತಿಲಿಂಗೋಡು ಬತ್ತಂಡೆ ಎನ್ನ ತಂದೆಯ ಜೀವಂಡ ಪಟ್ಟಾಯಿ ಕದ್ರಾಗಿ ಬಿರಿಪಾಡುಂಡೆ ಗುಡಾಯಿ ಕುಟುಂಬ ಬತ್ತಂದು ನೇತ್ರವತಿದ ಜಲಕಾವುಂಡೆ ಸುತಾವುಂಡೆ ಬದ್ದಾಡ್ಕ ಹೋಗು ಬಂದಾಗ ರಾಜ್ಯ ಕೊಡುದು ದೇವರು ಇಟ್ಕೊಂಡ್ರೆ ಬರ್ತಾರೆ ದೇವರು ಏರ್ಕೆಂಡೇರು ದೇವರು ಮಂಜುನಾಥ ದೇವರು ಪಂಡ್ಯ ದೇವಿ ಏರ್ಕೆಂಡೇರು ದೇವರು ಗುಡಾಯಿ ಕುಟುಂಬ ಕನ್ನಪ್ಪೆ ಬಂದು ಬತ್ತಿನ ಸತ್ಯ ಧರ್ಮ ಸಾಂಗೀತ ಮಲ್ಕುಳೆ ಎಲ್ಪ ಮುಟ್ಟದ ಮಿತ್ರರಿಗೆ ಸಾನುಮುಂಡಿಗೆ ಕಟ್ಟಲೆಯನ್ನು ಬಂಡೆ. ಕಣ್ಣು ತೋಜಂದಿನ ಪುಂಚಲ ಕಿಬಿಕೇನಂದಿನ ಗಂಟೆ ಬೋಡು ಪಂಡೆ ಪದರ ಕಾಲುಗು ಧರ್ಮ ನಡವಲಿ ಬೋಡು ಪಂಡೆ ಆಯನಾಯಿಗು ಗೋರುಮಾರ ಕಟ್ಟೆ ಕಚ್ಚುಮಾರ ಕಟ್ಟೆ ತೂಟ ಪಡರೆ ಗೌರು ಬಕ್ಕರ ನಿರ್ಮಾಣ ಮಲ್ಪಾದೆ ಆ ಭರ್ತೃ ಧರ್ಮ ಪ್ರಕಾರ ನೆತ್ತಿನ ಭಾಷೆ ಕೊರಿಯ ಪದರ ಕಾಲು ಧರ್ಮ ನಡವಲಿ ಕಟ್ಕೊಂಡೆ ಗೊತ್ತಲ್ಲ ಒಂಜಿ ಭರ್ತೃ ಧರ್ಮ ಕಮ್ಮೆ ಅಂಡ ಮೂಲು ಬಡಕಾಯಿ ಬಾಕಿನ ಜಪ್ಪುನೇ ಎರಳಿ ಎನ್ನುವೆ ಬಂದೆ ಆ ಪೊತ್ತು ಆ ಕಾಲು ಆ ಭಾಷೆಯನ್ನು ಕೊರದು ಅಡ್ಡ ಕಡತು ಹೋರಾಡಿ ಮುಗಿದು ಕರ್ರನುದಾಲ ಪಟ್ಟದು ಬತ್ತ ಮಿತ್ತ ಕೆಟ್ಟ ಸೋಮಗೊಂಡಕಲು ತಿರ್ತ ಕೆಟ್ಟ ಕಟ್ಟದೆ ಕಾಂದೈ ಬಂಟಕಂಬ ಚತುರ್ಚಾವ ನಿರ್ಮಾಣ ಮಾಡ್ಕೊಂಡೆ ಅವಳು ತುತ್ತುಲಗ ತೋಜನಕ್ಕೆ ಕಾಂತಾರ ಗ್ರಾಮ ಕಾಂತಾರ ಗ್ರಾಮಕ್ಕೂ ಬಂದಾಗ ಈಶ್ವರ ಪಾರ್ವತಿನ ಮನವಿಚ್ಚಾವಣ್ಣೆ ಕಾಂತಾರೇಶ್ವರಗೆ ರಥೋತ್ಸವದ ಅಂತಿನ ಕಾಲಡು ಆದಿ ಪುತ್ತಿಗೆ ತೂನಗ ಅಪಗಾಲಗ ಪುತ್ತಿಗೆ ಸೋಮನಾಥ ದೇವರ ಸನ್ನಿಧಾನನು ಏಳು ರಥ ಉಂಡು ಏಳು ರಥಕ್ಕೂ ಒಂಜಿ ರಥನು ನಟ್ಟಣದೇವಿ ಗಾಂಬಂದ ಪುರ್ತುಗು ಪೋತು ರಥ ಪತ್ತೊಂದು ಬರ್ತದೆ ಕಾಂತಾರೇಶ್ವರ ದೇವರಿಗೆ ರಥೋತ್ಸವ ಮಲ್ಪ ಕಾಂತಾರ ಪಂಜುರಿ ಮಲ್ಪ ಒಂದು ಬತ್ತಿನ ಸತ್ಯತೆಯ ಅವಳು ತುತ್ತೂರಗ ತೋಜನು ಆ ಭರ್ತೃ ಧರ್ಮ ಪ್ರಕಾರ ನಂದಳಿಗಿದ ಪಟ್ಟದ ಮಂಜುರಿ ಮಲ್ಪ ಬಂದೆ ಸೇಮಿಕಲ್ಲಿಗೆ ಮತ್ತೆ ಕೃಷ್ಣದೇವರನ್ನ ಕೇಂಡೆ ಅಂಗಾಯ್ದಾತ್ವರ ಜಾಗಕ್ಕೊರ್ಲೇನು ಪಂಡೆ ಈ ಪೋಲ ಸೇಮಿಕಲ್ಲಿಗೆ ಪೋಲ ವೀರಭದ್ರ ದೇವರು ಲೇರು ಅರ್ಧ ಭೇಟಿ ಕೊರಪ್ಲಾ ಬಂಡೆ ಸೇಮಿಕಲ್ಲು ವೀರಭದ್ರ ದೇವರ ಭೇಟಿ ಮತ್ತೊಂಡೆ ಎಪ್ಪಲ್ಲು ಉತ್ತಿಯ ಉತ್ತೋ ಕೊಲಿಪುರಿಯ ಸೇಮಿಕಲ್ಲು ಸೇಮಿತೆಲ್ಲ ಮಂಜುರಿ ಮಲ್ಪ ಬಂಡೆ ಕಾಪು ಕಲ್ಯಾಣ ಗುರುಗು ಬತ್ತೆ ಜನಾರ್ದನ್ ದೇವರ ಪಾದಪತ್ಯ ಗತಿ ಹಿಡಿತನ ಮೂಜಿಗುಡಿ ಮಹಾದೇವಿನ ಅಪ್ಪನಲ್ಲಿ ಪಡೆದುಕೊಂಡೆ ಆ ಪುರ್ತುರಿ ಕಲ್ಯಾಣ ಬೂಡುಗು ಪೋಲ ಬಂಡೆ ಕಲ್ಯಾಣ ಬೂಡುಗು ಪೋನಗ ಭೂಮಿಗೆ ನ್ಯಾಯಾಪುಡು ನಿದ್ದೆ ಬಲ್ದಿ ನ್ಯಾಯವಾದಿ ಪ್ರತಿವಾದ ಮಂತೊಂದುಲ್ಲೆ ಕಲ್ಯಾಣ ಬೂಡುಡು ಜೋಡು ದಿಕ್ಕಲು ಗೂಡ್ರೆ ಭಯ ಬಂಡೆ ಅಕಲ ನ್ಯಾಯಗಾನ ಮಾಯಮಲ್ತೆ ಒಂಜಿ ಕಾಟುಡು ಜೋಡು ಕುಲದೀಪೊಂಡೆ ಕಲ್ಯಾಣ ಗೂಡು ಸಾರವಿಜಟ್ಟು ಬಂಡಿಡು ಬಲನೇಮಗೆ ತುಂಡು ಬತ್ತಿನ ಸತ್ಯಾನು ಏ ಅಪಗಾನಗ ಬಡಕರಾಜದ ಕಟ್ಟಿಯಾವು ತೆನ್ಕರಾಜದ ಕಟ್ಟಿಯಂಕ ಬೋಡೊಂದು ಬರ್ಪಾವುಂಡೆ ತೆನ್ಕಾಯಿ ತುನಗ ಅಕ್ರಂದ ಪಾದೆಗೆ ಬತ್ತೆ ಅಕ್ರಂದ ಪಾದೆಗೆ ಬನ್ನಗ ಕಾಲು ಕಂಬತ್ತಿನ ಸಾರಿತ್ತಿ ಮಲ್ತೊಂಡೆ ಅಂಬಡಾಡಿ ಐಂದಾಲ ಪಟ್ಟುಡಿ ರಾಜ್ಯಂದೈವ ಮಲ್ಪಾವುಂಡೆ ಬಟ್ಟಕಟ್ಟೆಗೆ ಪೋಯ ನರಸಿಂಹದೇವರ ಭೇಟಿ ಮಲ್ತೊಂಡೆ ಬಟ್ಟಕಟ್ಟೆಳೆ 77 ಕೋಟಿ ದೇವತೆಯ ಮಿಗಿಲಾದ ಧರ್ಮದೇವತೆ ಮಾಯನ ಭೇಟಿ ಮಲ್ಪಾದ ತಗೆ ತಂಗಡಿ ಬಂತು ಸುಧಾರಣೆ ಪಡೆದೊಂದು ಕಟ್ಟಿನ ಇಲ್ಲಿ ಜತ್ತಿನ ಬಾಕಿನ ಸಾರತ್ತಮಲ್ಲಾಕಲು ನೂತ್ರೊಂಜಿ ಬಡವರ ಬಿರಿಪತ್ತೊಂದು ಬತ್ತಿನ ಸತ್ಯ ನಾಲು ಗುತ್ತುದ ವಾಮದ ಕಟ್ಟಣ ಪಟ್ಟೊಂಡೆ ತುಂಬಾದ ಗುತ್ತು ಕಾರಮಾರ ಗುತ್ತು ಪಡ್ಡಾರು ಗುತ್ತು ಅನ್ಪುಣ ಚಿತ್ರ ಕುದರಪ್ಪನು ಪಡೆತೊಂದು ಬತ್ತಿನ ಸತ್ಯ ಜಾಗಿಡು ಬತ್ತನ ಜಾಗಿದ ಪಂಜುರ್ಲಿ ಮೀಟು ಬತ್ತನ ಮೀಯಾರ್ಗೆದ ಪಂಜುರ್ಲಿ ಕುಟುಂಬದ ಬತ್ತನ ಕುಟುಂಬದ ಪಂಜುರ್ಲಿ ಅಧಿಕಾರ ಧರ್ಮ ಪ್ರಕಾರವಾದ ಮೇರೆ ಒಂದು ಬತ್ತಿನ ಸತ್ಯ ಹೊಸಲದ ಮನ್ನುಡುವ ಕಾಲುಡು ಮತ್ತು ಸಾನ್ನಿಧ್ಯಡು ಗಜ ಕೊಡ್ತೆ ನಿಜಾತೆ ಬರ್ಪುವ ಲೆಕ್ಕ ಸ್ವಾಮಿಗಳ ಮನ್ನುಗಳ ಮಾತ್ರ ಗೋಚರ ಕರಿಯುನಕುಲು ಕರಿದುಪ್ಪೆರು ನಕ್ಕುನಕುಲೇನ ದಗದಬೋದು ಪೊರೆಯರು ಒರಿದಿನಕುಲು ಓಡು ಮನ್ಪುಡೆ ಮುಟ್ಟೋದು ಇಳಿತ ದಿನವರಿ ಮುಟ್ಟೋದು ಹಾಗ ಭೋಗ ಪಂಚ ಪರ್ವ ಹಗೆಲು ತಮ್ಮನ್ನು ಕೊರುವುದು ಬತ್ತೀರಿ ಈ ಕಾಲುಡು ಮಲ್ಲದಾರದ ವನಸ್ಸಿಗೆ ಜತ್ತೀರಿ ರಾಶಿ ಪೂಜೆಗೆ ತಯಾರಾಗುಂಡೇರಿ ಪವಿತ್ರ ವಂಚಿತನ ಸಾನ್ನಿಧ್ಯಡು ಮಾಯದ ರೂಪಡು ತುಂಡ ಕನ್ನಡ ಪಾಪ ಪರಿಹಾರವರ ಸಾಧ್ಯಗೆ ಅದೇ ಅಪಗಾಲಗ ಈ ಮನುಡೆ ಪವಿತ್ರವನ ಚಿತ್ರ ಗಣಮಣಿ ರೂಪಡು ಪಡೆತೊಂದು ರಾಜ್ಯದ ಕಲಕ್ಕೆ ಬತ್ತೆಗುತ್ತಿದ್ದಾರೆ ಈ ಮೂರ್ತ ಕಾಲಡು ಕೆರು.